మా పెంచులరు సౌఖ్యత సో వెల్కమ్ బ్యాక్ టు మೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ವ್ಲಾಗ್ಸ್ ಇನಿ ಯಾನು ಎನ್ನ ಹೇರ್ ಸ್ಟ್ರೈಟ್ನಿಂಗ್ ಮನ್ಪರೆ ಪೋನುಲ್ಲೆ ಬಾಟಾಕ್ಸ್ ಟ್ರೀಟ್ಮೆಂಟ್ ಉಂದು ಯಾನು 4th ಟೈಮ್ ಪೋನುಲ್ಲೇನು ಮೂಜಿನೇ ಸಲ ಆಲ್ರೆಡಿ ಮಲ್ದೇನು ಒಂದು ಪೋಂಡ 4ನೇ ಸಲ ಕಂಪ್ಲೀಟ್ ಆಪುಂಡು ಅಂಚ ಲಾಸ್ಟ್ ಟೈಮ್ ಏನು ಪಂದಿತ್ತೇನು ಬರ್ಡೇ ದಪ್ಪಗ ಮನ್ಪೆ ಪಂಡದು ಬೊಕ ಫಾರ್ ಸಮ್ ರೀಸನ್ ಇಂಕ್ ಬಿಸಿ ಉಪ್ಪುಂಡು ನಿಕ್ಲೆಗ ಮಾತೆರೆಗ್ಲ ಗೊತ್ತುಂಡು ಯಾನು ಮೂಜಿ 4 ವರ್ಕ್ ಮಂತಂದುಲ್ಲೆ ಇಂಕ್ ಅಲ್ಪ ಪೋಂಡ ಒಂಜಿ 5 ಗಂಟೆ ಕುಲ್ಲೋಡ ಆಪುಂಡು ನಿಕ್ ಗೊತ್ತಾಂಡ ಸೊ ಎಂಕ್ ಈಚ್ ಆ್ಯಂಡ್ ಎವ್ರಿ ಮಿನಿಟ್ಲ ಎಂಕ್ ಪ್ರೆಷಸ್ ಆದುಕೊಂಡು ಸೊ ಇನಿ ಅಂತೆ ಪುರ್ಸೊತ್ತು ಮಂತದು ನೆಕ್ಕೋಸ್ಕರ ಪೋಂದುಲ್ಲಾನು ದೇಗನ ಪನ್ನಗೆ ಎನ್ನ ಕಸಿನ್ ಬ್ರದರ್ ಉಲ್ಲೇತ ಈ ಹುಡುಗಿ ಮುರಣಿ ಬತ್ತದಿತ್ಯತ ಇಲ್ಲಡು ಎನ್ನ ಮಾಮನ ಮಗೆ ಆಯ್ನ ಒಂಜಿ ಮ್ಯಾರೇಜ್ ಉಂಡು ನೆಕ್ಸ್ಟ್ ಮಂತ್ ಸೊ ಯಾನು ಐಕೋಸ್ಕರ ಒಂತೆ ಜಿಗ್ಗದು ಕೊಡತ ಅಂಚಾನ ಈ ಸಲ ಕೂಡ ಪೋಂದುಲ್ಲಾನು ಸ್ಟ್ರೈಟಿಂಗ್ ಮಂತರ ಪಣದು ಅಂಚ ಎಡ್ಡೆ ಆಪುಂಡು ತುಲೆ ಇತ್ತೆಲ್ಲ ತುಲೆ 1.5 ವರ್ಷ ಆಪುಂಡು ಎನ್ನ ಮಂತದು ಲಾಸ್ಟ್ ವರ್ಷದ ಆಗಸ್ಟ್ ಎನ್ ಮನ್ಪದಿನ ಎಡ್ಡಕ ಮುರಣಿ ಮನ್ಪಾಯ್ಜಾನು ಬರ್ಡೇ ದಪ್ಪಕ್ಕೆ ಮನ್ಪಾಯ್ಜ ಆಯ್ತು ದುಂಬುದ ವರ್ಷ ನಾನು ಆಗಸ್ಟ್ ಜುಲೈ ಓದಿತ್ತೀನಿ ಆಗಸ್ಟ್ ಬರ್ಡೇ ಇತ್ತು ನಾ ಜುಲೈ ಓದಿತ್ತೀನಿ ತುಲೆ ಇತ್ತೆಲ್ಲ ನನ್ನ ಶೈನಿಂಗ್ ಉಂಡು ಆಡ ನೆಟೆ ಪೂರ ದೊರಗುಂಡು ಐಕೋಸ್ಕರ ಏನು ಇತ್ತೆ ಈ ಸಲ ಕೂಡ ಪೋಪ್ಯಾನು ಮಂತ್ ನಾಡು ಅದು ಗೊತ್ತುನ ಒಂಥರ ಹೆಲ್ದಿ ಅದಕ್ಕುಂಡು ಹೇರ್ ಬೊಕ್ಕ ಪೂರೆಗ್ಲ ಇಷ್ಟನೇತ ಹೆಲ್ದಿ ಬೊಕ್ಕ ಸಿಲ್ಕಿ ಅದಿತ್ತು ನಾಡ ಸೊ ಅಂಚ ಇನ್ನಿತ ಬ್ಲಾಗ್ ನಿಕ್ಲೆಗ್ ಎನ್ನ ಒಂಜಿ ಹೇರ್ ಸ್ಟ್ರೈಟ್ನಿಂಗ್ ದ ಬಾಟಾಕ್ಸ್ ಟ್ರೀಟ್ಮೆಂಟ್ ದನೆ ತೂಯೆರೆ ತಿಕ್ಕೊಂಡು ಓಕೆ ಬೊಕ್ಕ ಮ್ಯಾನಿಫೆಸ್ಟೇಷನ್ ದ ವಿಡಿಯೋ ಏನ ಟ್ಯೂಸ್ಡೇ ಅತ್ತ ನಾನು ವೆನೆಸ್ಡೇ ಬರು ಆ ಟೈಮ್ ಯಾನು ಬ್ಲಾಗ್ದ ಮಿಡ್ಲಡ್ ಮ್ಯಾನಿಫೆಸ್ಟೇಷನ್ ಹೊಸ ಒಂಜಿ ವಿದ್ಯೆ ಕಲ್ಪ ಒಂದಿಲ್ಲ ನಿಕ್ಲೆಗ್ ಬೊಕ್ಕ ನಿಕ್ಲು ಆಯ್ನ ಹತ್ತು ಎನ್ನೊಂಜಿ ಯೂಟ್ಯೂಬ್ನು ಸಬ್ಸ್ಕ್ರೈಬ್ ಮಂತನಾಡ ಬೊಕ್ಕ ನಿಕ್ಲ ರಿಲೇಟಿವ್ಸ್ ಫ್ರೆಂಡ್ಸ್ ನಕ್ಲೆ ಪೂರ ಎನ್ನ ಒಂಜಿ ವಿಡಿಯೋನ ಶೇರ್ ಮಂತನಾಡ ಲಿಂಕ್ ಶೇರ್ ಆಂಡ ಅಕ್ಕಲು ಸಬ್ಸ್ಕ್ರೈಬ್ ಮಂತನಾಡ ಬೊಕ್ಕ ಅಂಚೆನೆ ನಿಕ್ಲು ಒಂಜಿ ಎನ್ನ ಪ್ರತಿ ಒಂಜಿ ವಿಡಿಯೋ ಲೈಕ್ ಕೊರ್ನಾಡ ಇಂಕ್ಲ ಒಂಥರ ಜುನೂನ್ ಬರ್ಕೊಂಡು ಗ್ಲೂಕೋಸ್ ಕೊರ್ಲಕ್ಕನೆ ಹಾಕೊಂಡು ಸೊ ನನನಾಥ ವಿದ್ಯೆನಿ ಅನ್ನಿಕ್ಲಿಗೆ ಮಾತಿರಗ್ಲ ಕಲ್ಪವೇನು ಪೂರೆಲ್ಲ ಒಂಜಿ ಈ ಒಂಜಿ ವಿದ್ಯೆಯನ್ನು ಕಲ್ತದ್ದು ಒಂಜಿ ಉಪಯೋಗ ಪಡೆಯಲೆಂದು ಎನ್ನಲ್ಲ ಒಂಜಿ ಆಶೆ ಓಕೆ ಸೊ ನಾನು ಯಾನು ಆಲ್ರೆಡಿ ಲೇಟ್ ಆತನು ನಾನು ಇತ್ತಕೊಂಡು ನನ್ನ ಬಯ್ಯ 4 ಗಂಟೆ ಹಾಕೊಂಡು ಸೊ ಯಾನು ಇತ್ತೆ ರಪರಪ್ಪ ಒಂಜಿ ಪೋಪೆ ಓಕೆ ಓಕೆ ಯಾನು ಮುಲ್ಪ ಪಾರ್ಲರ್ಗೆ ಬತ್ತೇನು ಒಂದು ಸತತ 4ನೇ ಬಾರಿಗೆ ಚಾನಲ್ ಪುರ ತೂಂದಕ್ಕೆ ಅಂಚ ಐತೆ ಆರೊಂಜಿ ರಪಕ್ಕ ಬಲ್ತುಬೋದು ಮಾಸ್ಕ್ ಬಂದು ಲಾಸ್ಟ್ ಟೈಮ್ ಬರ್ನ ಮಾಸ್ಕ್ ಇದ್ದಾನೆ ಇತ್ತನು ಮಾಸ್ಕ್ ಬಂದ ನೆನಪಂಡಿ ದಾದ ಗೊತ್ತಿ ನಾನು ಕೊರೋನಾದ ಟೈಮ್ ಹಿಡ್ದು ಇಂಚು ಬರೋದಿಲ್ಲ ಕೊರೋನಾದ ಅಪ್ಪ ಇಡಿಗೆ ಬರೋದಿಲ್ಲ ಕೊರೋನಾದ ಟೈಮ್ ಹಿಡು ಅಪ್ಪಗ ಮಕ್ಕಳು ಏನೈತೆ ವಿಡಿಯೋ ಸ್ಟಾರ್ಟ್ ಆಯ್ಪಟ್ಟಿಗೆಲ್ಲ ಯಾರು ಮಾಸ್ಕ್ ಬಾಡ್ರೆ ಬರ್ತೀರು ಅಂಚ ಮುಂದೆತ್ತ ಮುಲ್ಪದ ಅಟ್ಮಾಸ್ಫಿಯರ್ ಉಂಡತ ಸೇಮ್ ನಮ್ಮ ಫ್ಯಾಮಿಲಿ ಲಕ್ಕನೆ ಹಾಪುನು ಅಂಚ ನಿಡೀಗೆ ಬರ್ಪೇನು ತಿಳ ಪುರ ಎಡ್ಡೆಲ್ಲ ಇದು ಸ್ಟಾಫ್ ನಕ್ಲು ಪುರ ಅಂಚ ಅದು ಹೆಂಗೆ ಖುಷಿ ಆಪು ನಿಡಿಗೆ ಬರ್ರೆ ಅಂಚ ತುಲೆ ಆಂಡಲ ಎನ್ನ 1.5 ವರ್ಷ ಜಾಸ್ತಿ ಅಂಡು ಆಂಡಲ ತುಲೆ ಕುಜಲ ಹೆಂಚ ಉಂಡು ತುಲಿಗೆ ಅಂಚ ಖುಷಿ ಆಪುಂಡು ಬೊಕ್ಕ ಬರ್ಪಿನ ತಿಂಗಳು ಮ್ಯಾರೇಜ್ ಇಲ್ಲತ ಅಂಚ ಒಂಜಿ ಜಿಗ್ಗಾದ ಬೋಕ ತುಲೆ ಮಕ್ಕಳು ಪುರ ಎನ್ನ ಚಾನಲ್ ತುಪ್ಪೇರಿಗೆ ಭಾರಿ ಖುಷಿ ಆಪುನ್ಗೆ ಅಂಚ ಸೊ ತುಲೆ ನಿಕುಲ ತುಲೆ ಬೊಕ್ಕ ನಿಕ್ಲೆಗೆ ಎನ್ನ ಲಾಸ್ಟ್ದ ಒಂಜಿ ಕ್ಲಿಪ್ಪಿಂಗ್ಸ್ ತುಪ್ಪ ಕುಜಲ್ದ ಎಂಚ ಹಾಕೊಂಡು ತುಲೆ ಬೊಕ್ಕ ಏನು ಮುಲ್ಪದ ಅಡ್ರೆಸ್ಲ ಪಾಡ್ವೇನು ನಿಕ್ಕುಲು ಬತ್ತದು ವಿಸಿಟ್ ಮನ್ಪುಲೆ ಬೊಕ್ಕ ಇಂಚ ಹಾಕೊಂಡು ಬಂಡದ ಎಕ್ಸ್ಪೀರಿಯನ್ಸ್ ಬನ್ಲೆ ಬನ್ನಿ ಎನ್ನತ್ತೆ ವಾಶ್ಗೆ ಬೊಕ್ಕ ಗ್ರೇ ಹೇರ್ ಲೋಂಡು ಮಸ್ತ್ ಎನ್ನ ಅಂಚ ಐಕ್ ಗ್ರೇ ನಮ್ಮ ಕಲರಿಂಗ್ ಪೂರ ಪಾಡ್ವತ್ತ ಐಕೋಸ್ಕರ ಬಾಟಾಕ್ಸ್ ಟ್ರೀಟ್ಮೆಂಟ್ ಬಂದ್ಪುನ್ ಪಂಡ ಸ್ಟ್ರೈಟ್ನಿಂಗ್ ಇಡು ಒಂಜಿ ಮೂಜಿ ಟೈಪ್ದು ಉಂಡತ್ತ ವಿಧ ಉಂಡು ನಮ್ಮ ಪೂರ ಗ್ರೇ ಹೇರ್ಗೆ ಕಲರಿಂಗ್ ಪಾಡ್ವತ್ತ ಐಕ್ ರೂಟ್ಗೆ ದಾಲ ಅವನಿಲಕ ಐಕೋಸ್ಕರ ಬಾಟಾಕ್ಸ್ ಟ್ರೀಟ್ಮೆಂಟ್ ಮನ್ಪುನ್ ಎನ್ನ ಹೇರ್
ಆಂಡ್ ತುಲೆ ಒಂದೊಂಜಿ ಪ್ಲಾಸ್ಟಿಕ್ ಪಾಡ್ದು ನನ್ನ 1 hour ಕಾಪೋಡಿಗೆ ಆತನೊಟ್ಟು ಯಾನೊಂಜಿ ಇನ್ಸ್ಟಾಗ್ರಾಮ್ ಯೂಟ್ಯೂಬ್ ಬಿಡು ಅದಾದ ಕಮೆಂಟ್ಸ್ ಬೈದ್ರು ತೂಡು ತುಲೆ ಫುಲ್ಲು ಟಕ್ಲು ಲಕ್ಕದೋಜಿನ ಅದೈತೆ ತುಲೆ ಬರ್ತಿ 1 ಗಂಟೆ ಅಂಡು ಎಂಕ್ ಮಧ್ಯಾಹ್ನ ಆಯ್ಪೆಟ್ಟಿಗೆ ನಿದ್ರೆ ಕಣ್ಣು ಕೂರ್ನು ಬೊಕ ಜಾಸ್ತಿ ಕುಲ್ಲರ್ ಲಾಪುಜಿ ಬ್ಯಾಕ್ ಪೇನ್ ಹಾಕೊಂಡು ಅಂಚ ಹೂವಾಣಲ ಪಾರ್ಲರ್ 3-4 ಗಂಟೆ ಕುಲ್ಲು ನತ್ತು ತುಲೆಗೆ ಫ್ಲಾಟ್ ಲಾಸ್ಟ್ ಫಿನಿಶಿಂಗ್ ಟಚ್ ಎಂಚ ಹಾಕೊಂಡು ತೂಪ ವ್ಯಾನಿಗೆ ಇತ್ತೆ ಗಂಟೆ ಕರೆಕ್ಟ್ ಅದು 124 ಆತನ ನಾನು ಏತು ಗೊತ್ತಾಕೊಂಡು ಲಾಸ್ಟ್ ಫಿನಿಶಿಂಗ್ ಒಂಜೋಲಿಗೆ ಏರ್ನಲ್ಲ ಪಾತೆರೆ ಕೇಂಜರಿಗೆ ಆಂಡ ಒಂಜಿ ಬ್ಯೂಟಿ ಪಾರ್ಲರ್ ಬಕ್ಕೊಂಜಿ ಸ್ಟುಡಿಯೋಡ್ ಮಾತ್ರ ಕೇನ್ಗೆ ಅವು ಕರೆಕ್ಟ್ ಅದ ಐಜಿನಲ್ಲ ಕರಕ್ಕಂದವ ತಿತ್ತ ವೆಯ್ಟ್ ನಿಕ್ಕುಲು ಎಗ್ ಹೊರಜ ಯಬೋ ವೆಯ್ಟ್ थोड़ा धीरे लग स्किन को टच होता है ना तब ಫೈನಲಿ ತೂಲೆ ಅನ್ನ ಆಂಡ್ ಶೋಕು ಬಕದಾದ ಗೊತ್ತನ ಗ್ರೇ ಹೇರ್ ಇತ್ತು ಅನ್ನ ಮಸ್ತ್ ಅಂಚ ಅವು ನಮ್ಮ ವಾಶನಗ ಫುಲ್ ತೂಲೆ ಅವು ಬ್ರೌನ್ ಕಲರ್ ಬೈದಿನಿ ಎಡ್ಡ ಸ್ಟ್ರೀಕ್ಸ್ ಪಾಡ್ಲಕ್ಕ ಬೈದಿನಿ ಶೋಕ್ ಆಗ್ತದ ಬಕ ಬ್ಯಾಕ್ ಸೈಡ್ ಎಲ್ಲ ಒಂದು ರೆಕಾರ್ಡ್ ಮಂತಿರದ ಅಂಚ ಮಸ್ತ್ ಖುಷಿ ಅಂಡ್ ಬ್ಲಿಂಕ್ ದ ಅಡ್ರೆಸ್ ಪಾಡ್ವೇನ ಬೆಂದು ಬೆಲ್ಡ್ ಬರ್ಪುಂಡು ನೆಟ್ಟಿ ಚಿಕನ್ ಅಂಗಡಿ ಉಂಡು ಐಟ ಅಂಗಡಿ ಪುದರ್ದ ಚಿಕನ್ ಅಂಗಡಿ ಪುದರ್ದ ಡಾಮಿನೋಸ್ ಉಂಡತ ಡಾಮಿನೋಸ್ ದ ತಿರ್ತ್ ಜಪ್ಪುನ ಗಲ್ಪನೆ ಬ್ಲಿಂಕ್ ಅನ್ನು ತೋಜುನು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಇಡ್ಲ ಪಾಡುವೆನ್ನ ಎಡ್ಡೆ ಸರ್ವಿಸಿಂಗ್ ಲ ಬಕ್ಕ ಪೂರ ನೆಟದ ಪೂರ ತುಲಿ ಮಕ್ಕಳು ಪೂರ ಎಂಗಲ ಫ್ಯಾಮಿಲಿ ಮೆಂಬರ್ ಆತಿರ್ ತುಲ ಪೂರ ದಿಬ್ಬನ ಮಕ್ಳಿಗೆ ಆಂಬರ್ಪಿನ ಬಾರಿ ಜಾಲಿ ಮಕ್ಳಿಗೆ ಬಾರಿ ಜಾಲಿ ನಿಲ್ಲದಕ್ಲಕನೆ ಎಡ್ಡೆ ಹಾಕೊಂಡು ದಯಪಣ್ಣ ಎಂಕ್ ಪರ್ಸನಲಿ ಅದು ಎಂಕ್ ಮಸ್ತ್ ಇಷ್ಟ ಆಗ್ತದ ದಯಪಣ್ಣ ಮಕ್ಳಿಗೆ ಆಶ್ಚರ್ಯ ಮೊಕ್ಕಲೆ ಪನ್ನೊಂದುಲ್ಲೆ ರೆಡ್ಡೆ ಹೆಲ್ದಿ ಆದು ಉಂಡೊಂದು ದಯಪಣ್ಣ ಮೊಕ್ಕಲೆನ ಚಾನಲ್ ಇಡ್ಲ ತೂವೊಂದು ಉಪ್ಪೇರಿಗೆ ಎನ್ನ ಹೇರ್ ಎಡ್ಡೆ ಉಂಡು ಪಣ್ಣದು ಬಕ್ಕ 1.5 ವರ್ಷ ಪಂಡ ಅವು ನಿಜವಾದಲ ಗಿನ್ನಿಸ್ ದಾಖಲೆ ದಯಗಂದ ಪನ್ನಗ ಲಾಸ್ಟ್ 22 ಅದ 22 ಅಂದ 23 ಲಾಸ್ಟ್ ಇಯರ್ ಮಲ್ದಿಜಾನ ಜುಲೈ ಮಲ್ದಿನ ದೇಪಣ ಆಗಸ್ಟ್ ಅನ್ನ ಬರ್ಡ್ ಎತ್ತಿನ ಅಪಗ ಮಲ್ದಿನ ಬಕ್ಕ ಮಲ್ದಿನೇಜಿ ನಿಕುಲ್ ತೂದೆ ಪರ ಏತ್ ಹೆಲ್ದಿ ಇತ್ತು ನಂದು ಇನ್ನು ಕಾಂಡೆ ಬನ್ನಗಲ ಇಂಚೆ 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 ತೂಪ ಒಂದಿತ್ತೆ ತುಲಿ ಅಂಚೆನೆ ಶೋ ಕಾಂಡು ಎಸ್ ಓಕೆ ಇಡೆಗೆ ವಿಡಿಯೋ ಎಂಡ್ ಮಂತಂದಿಲ್ಲ ಸೊ ಏರ್ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿದಿರ್ತಲಿ ಆಗ್ಲಿ ಮಾತಿರಲಿಲ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆನು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಅಂಡ್ ಬಾಯ್ ಮನ್ಪುಲೆ ಪೂರ ಎಲ್ಲ